Hi ಮಾತೆರೆಗ್ಲ video ನಿತ್ತೆ ಶುರು ಮಲ್ತೊಂದುಲ್ಲೆ. ಜನ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಂಡ ಸಬ್ಸ್ಕ್ರೈಬ್ ಮಲ್ಜಾಡ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಚೆನ್ನ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ. ವಿಡಿಯೋ ಕಂಟಿನ್ಯೂ ತೂಲೆ. ಇನಿ ಯಾನ್ ವಿಡಿಯೋ ನಿಕಲೆಗ್ ತೋಜಾವೆ. ಎಂಕುಲು ಕಿರೆಂಗ್ ನಡ್ದಿತ್ತದೆ, ಅವು ಕೋಡೆ ಗರ್ದಿತ್ತೆ. ಅಂಚ ಐತಲ ವಿಡಿಯೋ ನಿಕಲೆಗ್ ಶೇರ್ ಮಲ್ಪೆ. ಏತ್ ಎಂಕಲೆ ಕಿರೆಂಗ್ ತಿಕ್ಕುದೆಣ ಪಂದ್. ಎಂಕಲೆಗ್ ಒಂತೆ ಇಯವು ಪಂಡ ಒಂಜಿ ಸರ್ತಿ ಬೇಯ್ಪಾವುನ ತಿಕ್ಕುದೆಣ ಮಾತ್ರ. ಮಲ್ಲ ಮಲ್ಲ ಇತ್ತ್ಂಡ ಐಟ್ನ ಲೈನ್. ಅವು ಎಂಚ ಉಂಡು ತೋಜಾವೆ ಕಿರೆಂಗ್ ಏತೇತ್ ಮಲ್ಲ ಉಂಡು ಪಂದ್. ಎಂಚ ಉಂಡು ಪಂಡ ಅವು ಒಂತೆ ಕೆಂಪುದಾನೆ ಕಿರೆಂಗ್. ಕೆಲವರು ಗಿರೆಂಗ್ ಪನ್ಪೆರ್, ಕೆಲವರು ಕಿರೆಂಗ್ ಪನ್ಪೆರ್. ಅವು ರಡ್ಡ್ಲ ಸೇಮೆ. ಅಂಚ ಬೊಕ್ಕ ದಾಲ ಎಚ್ಚೆ ವಿಡಿಯೋ ಕಂಟಿನ್ಯೂ ತೂಲೆ, ಅದ ಗೊತ್ತಾಪುಂಡು ನಿಕ್ಲೆಗ್ ವಿಡಿಯೋ ಇಂತ ವಿಡಿಯೋ ಏನ ಪೂರ ಶೇರ್ ಮಲ್ಪೆ ಪಂದ್. ಬೊಕ ಒಂಜಿ ನಿಕಲೊಟ್ಟು ಇನಿ ರೆಸಿಪಿಲ ಶೇರ್ ಮಲ್ಪರೆ ಉಲ್ಲೆ. ಮಸ್ತ್ ಟೇಸ್ಟ್ ಆಪಿನಂಚಿನ ರೆಸಿಪಿ. ಬೊಕ ನಿಕುಲು ಎನ್ನುದಿಪ್ಪರ್ ಪ್ರತಿಯೊಂಜಿಲ ಟೇಸ್ಟ್ ಆಪಿನ ರೆಸಿಪಿ ಪನ್ಪೆರ್. ಎಂಕ್ ಇಷ್ಟ ಆಪುಂಡು, ಅಂಚದ ನಿಕಲೆಗ್ಲ ಇಷ್ಟ ಆವು ಪಂದ್ ಟೇಸ್ಟ್ ಆಪಿನ ರೆಸಿಪಿ ನಿಕಲೊಟ್ಟು ಶೇರ್ ಮಲ್ಪುನು. ಬೊಕ್ಕ ಡೈಲಿ ದಾನ್ ಮಲ್ಪುನ ಪೂರ ಕೈಪೇನ ಮಲ್ಪೆನ ಇಂಚ ರಸ ಕೈಪೆ ಪೂರ ಶೇರ್ ಮಲ್ಪುಜತ್ತಿ ಜಾಸ್ತಿ. ಅದು ಓ ಎಡ್ಡೆ ಆತುಂಡು, ಓ ಟೇಸ್ಟ್ ಆಪುಂಡು ಅವೆನ್ ಮಾತ್ರ ನಿಕಲೊಟ್ಟು ಏನ್ ಶೇರ್ ಮಲ್ತೊಂದುಲ್ಲೆ. ಅಂಚ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ, ರೆಸಿಪಿ ನಿಕುಲ ಟ್ರೈ ಮಲ್ಪಲೆ. ಬೊಕ ಎಂಚ ಪಂದ್ ಎಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ. ನಿಕ್ಲೆಗ್ ತೋಜುಂಡು ಅವ್ಲು ಲಾಸ್ಟ್ ನವಿಲ್ ಉಂಡು. ಇತ್ತೆ ನವಿಲ್ದ ಗರಿ ಪೂರ ತಾಲ್ದಿಪ್ಪುಂಡು. ಜಾಸ್ತಿ ನವಿಲು ಐತೆ ಪೊಣ್ಣು ನವಿಲು ಆಣ್ ನವಿಲು ಗೊತ್ತಾಪುಜಿ, ಅಂಚ ಗರಿ ತಾಲ್ದಿಪ್ಪುಂಡು. ಲಾಸ್ಟ್ ತೋಜುಂಡು ಇಜ್ಜ ಗೊತ್ತುಜಿ. ನಿಕ್ಲೆ ತೋಜಾವೆ ನವಿಲ್ ಕುಲ್ದಿನ. ಅಂಚ ವಿಡಿಯೋ ಕಂಟಿನ್ಯೂ ತೂಲೆ. ತೂಲೆ ಓಲೋಲು ಕುದೊಂದುಂಡು. ಐತ ಒಂತೆ ಒಂತೆ ಗರಿ ಪೂರ ತಾಲ್ದುಂಡು, ನನ ಒಂತೆನೆ ಬಾಕಿ ಉಂಡು ಐತಲ ಗರಿ ತಾಲ್ರೆಗ್. ಮಸ್ತ್ ನವಿಲ್ದ ಗರಿ ತಾಲ್ದುಂಡು ಪಜಿರ್ದ ನಡುಟು. ಯಾನ್ ಒಂತೆ ಒಂಜಿ ಮೂಜಿ ನಾಲ್ ಒಟ್ಟು ಮಲ್ತ್ಲ ದೀತೆ. ಎಂಕ್ ತೂವನಗ ಖುಷಿ ಆಪುಂಡು ಅವೆನ್. ಅಂಚ ಬೊಕ್ಕ ಒಂಜಿ ನಿಮಿಷ, ಎನ್ನ ಗೌರಿಲ ನೆಟ್ ಜೈದೊಲು ಓಲು ಅವ್ಲು ಉಲ್ಲೊಲು ನಿರೇಲ್ಡ್ ಜೈದೊಲು, ಅಂಚ ಸರಿ ತೋಜೊಂದಿಜ್ಜೊಲು. ಅಲ್ಲೇ ಉಂಡಿ ಕಿರಿಂಗ ಅಡಿರ್ದು ಅಡಿರ್ದು ಗರ್ಪಿ ಅಲ್ಲೇ ಕಟ್ಟಾಣ್ ಪೆಜ್ಜು ಏನು ಅಂತಲೇ. ಅಲ್ಲಿ ಈತ್ ತಿಕ್ಕುಂಡು ಕಿರಿಂಗ್. ಉಂದು ಎಂಕ್ ಮಸ್ತ್ ಇಷ್ಟ ಗೊತ್ತುನೆ. ಅನಿತೆ ಒಂದು ಬೇಯ್ಪಾದೆ. ಎಂಕ್ ಗೆಂಡೊಡು ಪಾಯಡ್ದು ಕಾಯ ನಮ್ಮ ಕಿರಿಂಗ್, ಅವು ಮಸ್ತ್ ಇಷ್ಟ ಬೇಯ್ಪಾಯಿನ ಕಿರಿಂಗ್ ಹಿಡ್ದು. ಬೊಕ್ಕ ಹಪ್ಪಳ ಇಷ್ಟ ನೆತ್ತ, ಕಿರಿಂಗದ ಹಪ್ಪಳ ಮಸ್ತ್ ಇಷ್ಟ. ಇತ್ತೇನು ಪಾಲಕ್ಕಿ ತೊಂದೆ ತುಲೆ. ನೆಟ್ ನಾಲ್ಕು ಕಟ್ಟುಂಡು ಮಾತ್ರ, ಚೂಚೂರೆ ದಾನೆ ಉಂಡು. ಐಟ್ ಯಾನ್ ಮೂಜಿ ಕಟ್ಟು ಇತ್ತೆ ಯೂಸ್ ಮಲ್ಪೆ. ಒಂಜಿ ಕಟ್ಟು ಕ್ಲೀನ್ ಮಲ್ತ್ ದೀಪೆ ಒಟ್ಟುಗು ಪೂರ. ಮೂಜಿ ಕಟ್ಟು ಮಾತ್ರ ಯಾನ್ ಯೂಸ್ ಮಲ್ತೊಂದುಲ್ಲೆ ಇತ್ತೆಗ್. ಒಂದು ಪೂರ ಕ್ಲೀನ್ ಮಲ್ತಾಯಿ ಬೊಕ್ಕ ಯಾನ್ ನೀರಿಗೆ ಪಾಡೆ. ಒಂದು ನೀರು ಪಾಡ್ದು ಕಮ್ಮಿಡ್ ಕಮ್ಮಿ ಪಂಡಲ ಒಂಜಿ ಮೂಜಿ ಸರ್ತಿ ಲುಂಬುಡು. ನೆಟ್ ಪೊಯ್ಯ ಬೊಕ್ಕ ನರಕ ಪೂರ ಇಪ್ಪುಂಡು ಅಂಚಾದ್. ಅಂಚನೆ ರಡ್ಡ್ ಟೊಮೆಟೊ, ರಡ್ಡ್ ಕ್ಯಾರೆಟ್, ನಾಲ್ ಬಟಾಟೆ ಬೊಕ್ಕ ಒಂಜಿ ನೀರುಳ್ಳಿಗೆ ಯಾನ್. ನೀರುಳ್ಳಿ ನೆಟ್ ವೀಡಿಯೋಡ್ ತೋಜೊಂದಿಜ್ಜಿ. ಒಂಜಿ ನೀರುಳ್ಳಿ ಈತೆನ್ ಬಟಾಟೆದ ಚುಲಿ ದೆಪ್ಪೊಡು, ದೆತ್ತುದು ಕಟ್ ಮಲ್ಪೆ. ಅಲ್ಲೇ ಕ್ಯಾರೆಟ್ ಯಾನ್ ಗ್ರೇಟ್ ಮಲ್ತ್ ಗೆತೊಂಡೆ. ತೊಪ್ಪುಲ ಮೂರ್ದು ರೆಡಿ ದೀತೆ. ಅಂಚನೆ ಬಟಾಟೆಗೆ ಮೂರ್ದು ನೀರುಡು ಪಾಡ್ದೆ, ಟೊಮೆಟೊ ಕಟ್ ಮಲ್ದೆ, ಬೊಕ್ಕ ಒಂಜಿ ನೀರುಳ್ಳಿಲ ಕಟ್ ಮಲ್ದೆ. ಇತ್ತೆ ರೆಡಿ ಮಲ್ಪರೆಗ್ ಎಣ್ಣೆ ಪಾಡ್ದು ಗೆತೊಂದೆ. ಒಂಜಿ ರಡ್ಡ್ ಸ್ಪೂನ್ ತಾರದ ಎಣ್ಣೆ ಪಾಡ್ದೆ. ಗ್ಯಾಸ್ ಆನ್ ಆತುಂಡು, ಎಣ್ಣೆ ಬೆಚ್ಚ ಒಂದುಂಡು. ಇತ್ತೆ ಜೀರಿಗೆ ಪಾಡುಂಡೆ ಒಗ್ಗರಣೆಗೆ. ಜೀರಿಗೆ ಚೂರು ಪಟ ಪಟ ಪನಿ ಬೊಕ್ಕ ಇತ್ತೆ ಅನ್ನಕ್ಕೆ ಬೆಳ್ಳುಳ್ಳಿ ಪಾಡುವೆ. ಒಂಜಿ ಐನಾಜ್ ಎಸಳು ಬೆಳ್ಳುಳ್ಳಿ. ಬೆಳ್ಳುಳ್ಳಿ ಮಾತ್ರ ಕಲರ್ ಚೇಂಜ್ ಆನಮುಟ್ಟ ಚೂರು ಫ್ರೈ ಆವೊಡು. ಇತ್ತೆ ಬೇರ್ ಸೊಪ್ಪುಲ ಪಾಡೊಂಡೆ ನೆಕ್. ಇಲ್ಲಿ ಬೆಳ್ಳುಳ್ಳಿದ ಕಲರ್ ಚೇಂಜ್ ಆವೊಂದು ಬತ್ತುಂಡು. ಇತ್ತೆ ಅನ್ನಕ್ಕೆ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಪಾಡುವೆ. ಒಂಜಿ ನೀರುಳ್ಳಿಗೆ ತೊಂದೇನು. ನೀರುಳ್ಳಿ ಜಾಸ್ತಿ ಡಾರ್ಕ್ ಬ್ರೌನ್ ಆವೊಡೊಂದು ಇಜ್ಜಿ, ಅದೊಟ್ಟು ಫ್ರೈ ಆಂಡ ಯಾವು. ಖಾಲಿ ಪಾಲಕ್ದ ತುಪ್ಪು ಮಲ್ತಂಡ ಈತ್ ಟೇಸ್ಟ್ ಆಪುಜಿ. ಐಕೋಸ್ಕರ ಇಂಚ ನಿಕುಲು ವೆಜಿಟೇಬಲ್ ಮಿಕ್ಸ್ ಮಲ್ತ್ ಮಲ್ಪಲೆ, ಟ್ರೈ ಮಲ್ಪಲೆ, ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ಇತ್ತೆ ಕಟ್ ಮಲ್ತಿತ್ತಿನ ಟೊಮೆಟೊಲ ಪಾಡುಂಡೆ. ಟೊಮೆಟೊ ನೆಕ್ ಪಾಡುಡ ಆಪುಂಡು, ದಾಯೆಗ್ ಪಂಡ ಪಾಲಕ್ ಒಂಚೂರು ಐತ ಟೇಸ್ಟ್ ಬೇತೆ ಇಪ್ಪುಂಡು. ಬೇತೆ ನಮ ತೊಪ್ಪು ತರಕಾರಿ ಮಲ್ಪುವತ್ತುಲೆ ತೊಪ್ಪು ಇಂಚ ಇಪ್ಪುಜಿ. ಪಾಲಕ್ದ ಟೇಸ್ಟ್ ಒಂಚೂರು ಚೇಂಜ್ ಇಪ್ಪುಂಡು. ಐಕೋಸ್ಕರ ನೆಕ್ ಟೊಮೆಟೊ ಪಾಡೊಡು ಆಪುಂಡು. Tomato ಪಾಡ್ದ ಬೊಕ್ಕಲ ಒಂಚೂರು ಪೊರ್ತು ಬಾಡಾಗವನೇನು. ಇತ್ತೆ ಅನ್ನಕ್ಕೆ ಕಟ್ ಮಲ್ತಿತ್ತಿನ ಪೊಟ್ಯಾಟೊ ಪಾಡೊಂದುಲ್ಲೆ, ಬಟಾಟೆ ಪಾಡೊಂದುಲ್ಲೆ. ಈಗ ಮಸ್ತರಿ ಪಂದಿತ್ತೈತೆ ಬಟಾಟೆ ಏಪಲ ಕಟ್ ಮಲ್ತ್ ನಮ್ಮ ಇಂಚ ದಿಂಡ ಕಪ್ಪಾಪುಂಡು ನೀರು ಪಾಡ್ದಿ ಓಡು ಬಂದು ಗ್ರೇಟ್ ಮಲ್ತಿತ್ತಿನ ಕ್ಯಾರೆಟ್ಲ ಪಾಡುವೆ ನಿಕ್. ನೀರುಡ್ ಪಾಡ್ದಿಂಡ ಕಪ್ಪಾಪುಜಿ, ನಮ್ಮ ಒಂಚೂರು ಕೈಪ್ ಮಲ್ಪರ ಟೈಮ್ ಇತ್ತುಂಡಲ ಅವು ಅಂಚನೆ ಇಪ್ಪುಂಡು ಗಡಿ ಪೂರ. ಸರಿ ಮಿಕ್ಸ್ ಮಲ್ತೊನ್ಗವರ. ಯಾನ್ ಹೆಚ್ಚಾದ ನಿಕಲೆ ಸಿಂಪಲ್ ಸಿಂಪಲ್ ರೆಸಿಪಿಯೇ ತೋಜಾವೆ, ಅಂಡ ಟೇಸ್ಟ್ ಮಾತ್ರ ಎಡ್ಡೆ ಇಪ್ಪುಂಡು ಅಂಚಿನ ರೆಸಿಪಿ ತೋಜಾವೆ. ಇತ್ತೆ ರುಚಿಕ್ ಬೋಡಾಯ್ನತ್ ಉಪ್ಪು ಪಾಡೊಂಡೇನು. ಉಪ್ಪು ಲಾಸ್ಟ್ ಡೋರ ಚೆಕ್ ಮಲ್ಪಲೆ, ದೇಪಂಡ ಒಂಜಾತ್ ಉಪ್ಪು ಪಾಡುಜಿ, ತೊಪ್ಪು ಬೊಕ್ಕ ನಮ್ಗೆ ಈತ್ ತೋಜುಂಡು, ಬೇಯ್ತಾಯ್ ಬೊಕ್ಕ ಈತ್ ಚೂರು ಆಪುಂಡು. ಚೂರು ಮಂಜೋಲ್ ಪಾಡೋಡು ಮಾತ್ರ, ತೊಪ್ಪುಡು ಏನಲ್ಲ ಒಂಚೂರು ಪುರಿತ ಅಂಶ ಏನ ಇತ್ತಂಡ ಪೋಡಾತೆ ನಮಕ್, ಅದಕ್ಕೋಸ್ಕರ ಮಂಜೋಲ್ ಪಾಡೊನ್ಲೆ ನೆನಪುಡು. ಅಂಚಾದ್ ಮಸ್ತ್ ಉಪ್ಪುಲ ಪಾಡ್ದಿಜಿ, ರುಚಿಕ್ ಬೋಡಾಯ್ನಾತ್ ಉಪ್ಪು ಪಾಡಿಯೆ. ಬೊಕ್ಕ ಲಾಸ್ಟ್ ಬೇಯ್ತಾಯ್ ಬೊಕ್ಕ ನಿಕಲೆ ಚಪ್ಪೆ ಪಂದ್ ತೋಜಿಂದಾಂಡ ಪಾಡ್ಲೆ. ಒಂದು ಪೂರ ಪಾಡ್ದಾಯ್ ಬೊಕ್ಕ ಒರ ಸರಿ ಮಿಕ್ಸ್ ಮಲ್ತೊಂಡೇನು. ತೂವನಗ ಏತ್ ಕಲರ್ಫುಲ್ ಆದ್ ತೋಜುಂಡತೆ, ಟೇಸ್ಟ್ ಎಡ್ಡೆ ಆಪುಂಡು. ಇತ್ತೆ ಅನ್ನಕ್ಕೆ ನೀರು ಪಾಡುವೆ, ಬಟಾಟೆ ಬೇಯೋಡತೆ. ಐಕೋಸ್ಕರ ಒಂಜಿ ಮುಕ್ಕಾಲು ಗ್ಲಾಸ್ ದಾತ್ ನೀರು ಪಾಡುವೆ, ತುಲೆ ಕಾಲು ಗ್ಲಾಸ್ ಒರಿಂಡ್ ಐಟ್ ಅಂಚನೆ ಆತ ನೀರು ಪಾಡ್ದು ಒಂತೆ ಬೇಯ್ಪಾವನುವೆ. ನೆಕ್ ಮಸಾಲದಲ್ಲ ಆ್ಯಡ್ ಮಲ್ದಿಜಾನು ನನ ಆ್ಯಡ್ ಮಲ್ಪೊಡು, ಖಾಲಿ ಉಪ್ಪು ಪಾಡ್ದು ಮಂಜೋಲ್ ಪಾಡ್ದು ಬೇಯ್ಪಾನ್ಗ ಪಂದ್ ಅಡ್ದು ಬೊಕ್ಕ ಮಸಾಲ ಆ್ಯಡ್ ಮಲ್ಪುಗ. ಸರಿ ಬೇಯ್ಯ ನೋಡು ಮಸಾಲದ ಒಟ್ಟುಗೆ ಬೇಯರ ಪಾಂಡ ಒಂದೊಂದು ಸರ್ತಿ ಅಡೆಗೆ ಅಡಿಟ್ ಅಂಟುದು ಕುಲ್ಲುಂಡು. ಬಾಯಿ ಮುಚ್ಚಿದ್ದು నేను ಒಂತೆ ಪೊರ್ತು ಬೇಯ್ಪಾವೆ. ಸರಿ ಕುದಿ ಬರೊಂದುಂಡು. ಸರಿ ಮಸ್ತ್ ಬೇಯ್ತ್ ಪೋರೆ ಬಲ್ಲಿ, ಅದೋಟು ಬೇಯೊಂದು ಬತ್ತಂಡೆ ಯಾವು. ಬೇಯೊಂದು ಬೈತಂಡ ಅದಾಗ ಒಂಚೂರು ಪೆಪ್ಪರ್ ಪೌಡರ್ ಎಡ್ಡೆ ಮುಂಚಿದ ಪುಡಿ ಪಾಡೊಂಡೆ ಅನ್ನಿಕ್. ಬೊಕ ಒಂಜಿ ಸ್ಪೂನ್ ದಾತ್ ಮುಂಚಿದ ಪುಡಿ. ಖಾರ ಜಾಸ್ತಿ ಅನ್ನ ಮುಂಚಿದ ಪುಡಿ ಪಾಡು, ಚೂರು ಎಡ್ಡೆ ಮುಂಚಿದ ಪುಡಿಲ ಪಾಡುವೆ. ಬೊಕ ಒಂಚೂರು ಅನ್ನ ಗರಂ ಮಸಾಲ ಪಾಡುವೆ ನಿಕ್. ನಮ್ಮ ಬಟಾಟೆ ಪೂರ ಆ್ಯಡ್ ಮಲ್ದತೆ ಅಂಚದವು ಶೋಕ್ ಟೇಸ್ಟ್ ಗರಂ ಮಸಾಲದ ಪೊಡಿ ಪಾಂಡ. ಸರಿ ಮಿಕ್ಸ್ ಮಲ್ಪಗೊಂದಿನ. ಮಸಾಲ ಪೂರ ಒಯ್ತು ಅದಾಗ ಲಾಯ್ಕ್ ಆಪುಂಡು ಬಟಾಟೆದ ಗಡಿ ಮಸಾಲ ಒಯ್ತುಂಡ. ಸರಿ ಇಟ್ಟು ಬಾಯ್ಲ್ ಆತನೊಂದು ಕರೆಕ್ಟ್. ಇತ್ತೆ ಅನ್ನಕ್ಕೆ ತೊಪ್ಪು ಪಾಡೊಂದುಲ್ಲೆ. ತೊಪ್ಪು ಇತ್ತೆ ತೂಲೆ ಎನ್ನ ಬಾಜನ ತುಂಬ ಉಂಡು. ಬೊಕ ಒಂಜಿ ರಡ್ಡ್ ಮಿನಿಟ್ ತೂವನಗ ಅವು ಫುಲ್ಲು ತಿರ್ತು ಪೋದಿಪ್ಪುಂಡು. ಬಾಯಿ ದೀಪೆ ಅನ್ನಿಕ್. ಇತ್ತೆ ಒಂಜಿ ರಡ್ಡ್ ನಿಮಿಷಡ್ ಬೊಕ್ಕ ಒಂದೆತ ಬಾಯಿ ಗೆತ್ತೊಂದುಲ್ಲೆ ಯಾನ್. ತುಲೆ ಏತ್ ಚೂರು ಆತುಂಡು ಪಂದ್. ಅವು ಸಿಕೇಟೆ ರಪ್ಪ ಬೇಯ್ತುದ್ ಪೋಪುಂಡು, ಜಾಸ್ತಿ ಪೊರ್ತುಲ ಬೊಡ್ಚಿ ಆಂಡ ಒರ ಮಿಕ್ಸ್ ಮಲ್ತೊನ್ಗ ಪೂರ ನೆಟ್. ಒಂದು ದೋಸೆ ತಿನ್ರೆಗ್, ಚಪಾತಿ ತಿನ್ರೆಗ್, ಉಂಡ್ರೆಗ್, ನುಪ್ಪುದೊಟ್ಟುಗ್ಲ ಮಾತೆಕ್ಲ ಎಡ್ಡೆ ಆಪುಂಡು. ನಮ್ಮ ದಾಲ್ ಪೂರ ಮಲ್ತಾಡ ಐಕ್ ಇಚ್ಚ ಟೊಮೆಟೊ ಸಾರು ಮಲ್ತಂಡ ಒಂದೊಂಜಿ ಬಾಜಿ ಮಲ್ತಂಡ ಬಾರಿ ಎಡ್ಡೆದ ಒಣಸ್ ಆಪುಂಡು. ಪೂರ ಬೇಯ್ತುದು ತುಲೆ ರೆಡಿ ಆಂಡ್. ತುಪ್ಪು ಬೇರೆ ಜಾಸ್ತಿ ಟೈಮ್ಲ ತಾಗುಜತೆ. ಇತ್ತೆ ಗ್ಯಾಸ್ ಆಫ್ ಮಲ್ಪುವೆ. ತುಲೆ ಗ್ಯಾಸ್ ಆಫ್ ಮಲ್ತಿ ಬೊಕ್ಕ ಎನ್ನ ಬಾಜಿ ರೆಡಿ ಆತುಂಡು. ಆಲೂ ಬೊಕ್ಕ ಪಾಲಕ್ ನಿಕುಲ್ಲ ಟ್ರೈ ಮಲ್ಪುಲೆ ವರ ಎಂಚನ್ ಬಂದು ಕಮೆಂಟ್ ಮಲ್ಪುಲೆ. ತೂವರೆಗ್ಲ ಏತ್ ಶೋಕ್ ತೋಜುಂಡು ಅತೆ ಎಡ್ಡೆ ಟೇಸ್ಟ್ ಆಪುಂಡು. ಒಂಜಿ ಪ್ಲೇಟ್ ಪಾಡೊನ್ವೆ. ದಾಯೆಗ್ ಪಂಡ ಎಂಕ್ ದೋಸೆ ಮಲ್ದೆ, ದೋಸೆ ದೊಟ್ಟು ತಿನ್ರೆಗೋಸ್ಕರ ಒಂಚೂರು ಪ್ಲೇಟಿಗೆ ಕೈ ಪಾಡೊನ್ವೆನ್. ಉಂದು ಈ ವಿಡಿಯೋ ನಿಕಲ್ಗೆ ಇಷ್ಟ ಆದಿಪ್ಪುಂದಿನ್ವೆ. ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪಲೆ, ಅಂಚನೆ ಕಮೆಂಟ್ ಮಲ್ಪಲೆ, ಬೊಕ ಶೇರ್ಲ ಮಲ್ಪಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದಂಗ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓಕೆ, ಬಾಯ್.